ದೆತೊನ್ ದೆತೊನ್ ಎಂಕಾಯಿನಾತ್ ಕಾಸ್ ಬರ್ಪಿಲಕ ಮಲ್ಪುಲೆ. Hi, welcome to Manish Shetty vlogs. ಎಂಕುಲಿತ್ತೆ ದಸ್ಕತ್ ಮೂವಿ, ದಸ್ಕತ್ ಮೂವಿ ತೂವರೆ ಪೋವೊಂದುಲ್ಲ ಥಿಯೇಟರ್ ದುಲೈ. ಚೂರು ಲೇಟ್ ಆನ್ ಬನ್ನಾಗ. ಅಂಚ 10 ತಾರೀಕು ಬಂದಿತ್ತೇರು, ಅಸ್ತಲ ಲೇಟ್ ಆದಿಪ್ಪಂದು ತೂಕ. ಅಲ್ಪ ಪೇರ್ ಮಾತ ತಿಕ್ಕುವೇರು. ಬೊಕ್ಕ ಮೂವಿ ಎಂಚುಂಡು ತೂದರ್ಕ ಬಲೆ ಬೈ. ಖಂಡಿತವಾದ ನಮ್ಮ ತುಳುನಾಡಿನ ತುಳುವರು ಈ ಬದುಕು ತೂಪೆರ್. ದಸ್ಕತ್ ತೂಪೆರ್. Thank you so much. ಒಂಬತ್ತು ಬುಕ್ ಮೈ ಶೋಡು ರೇಟಿಂಗ್ ಕೊರಲೆ, ನಿಮ್ಮ ಕಮೆಂಟ್ಸ್ ಅಲ್ಲಿ ಪಾಡ್ಲೆ. ಯಾರೆಲ್ಲ ಬಂದಿದ್ದೀರಿ, ಮಕ್ಕಳು, ಸ್ಟೂಡೆಂಟ್ಸ್ ಎಲ್ಲ ಬಂದಿದ್ದೀರಿ, ದಯವಿಟ್ಟು ನಿಮ್ಮ ಬುಕ್ ಮೈ ಶೋನಲ್ಲಿ ರೇಟಿಂಗ್ ಹಾಕಿ, ಕಮೆಂಟ್ಸ್ ಅನ್ನು ಹಾಕಿ. ಅದು ನಮಗೆ ಬಹಳಷ್ಟು ದೊಡ್ಡ ಸಹಕಾರಿ ಆಗುತ್ತೆ. ಅದಕ್ಕೆ ಮಾತ್ರ ಅದೇ ಒಂದು ಫಸ್ಟ್ ಶೋ ನಮ್ಮ ಈ ಕ್ಷಣದ ಪಿರೈ ಪೋನಾಗ ದಾದ ರಿವ್ಯೂಸ್ ಕೊಡ್ತಾರ, ಅವರು ನಿಂಗಳ ಬದುಕೊಂಡು ಬಂದಿತ್ತು. ಈ ಸಿನಿಮಾನಿಗೆ ಬದುಕಾದ್ರು. ದಯವಿಟ್ಟು ಮಾತಲ್ಲ ಪಿರೈ ಬೋದು ಎಡ್ಡೆ ಪಾತ್ರ ಬಂದಿದ್ದೀನಿ ಸಾಕಾಗ. ರೂಪೇಶ್ ಅಣ್ಣ, ರೂಪೇಶ್ ಅಣ್ಣ, ಶ್ರೀ ಕೃಷ್ಣಜಿ ಪರಮಾತ್ಮ. ನಮಸ್ತೆ ನಮಸ್ತೆ, ನಿಜಲ್ಲ. ಶ್ರೀ ಕೃಷ್ಣಜಿ ಪರಮಾತ್ಮ. ಸಿನಿಮಾ ಮೂರು ಬೈತದೆ. ಬಹುಶಃ ಜಾಸ್ತಿ ಖಂಡಿತ ಮಾತಾಡಿದ್ರೆ ಯಾಕೆ ನನಗೆ ಗೊತ್ತು, ನೈನ್ ರಿಪೀಟ್ ಮಲ್ಲಕ್ಕೆ ಆಪುಡು. ಅಂಡ್ ಡೈರೆಕ್ಟರ್ ಸರ್ ಕೊಂಚ ಮಲ್ಲ ಚಪ್ಪಾಳೆ ಕೊಡುಂಡಿಗ್ಲು. ಒಂಜಿ ಮೂರು ಎಡ್ಡೆ ಪ್ರಯತ್ನ ಮಲ್ಪುನದು ಬಾರಿ ತಂಗದ ವಿಚಾರ ಆಯ್ತು. ಒಟ್ಟುಗು ಸಕ್ಸಸ್ಫುಲಿ ಮಲ್ಪುನು ಕುಡೊಂಜಿ ಬಾರಿ ಮಲ್ಲ ಪೆರ್ಮೆ. ಬಾರಿ ಎಡ್ಡೆ ಫ್ಯೂಚರ್ ಉಂಡು. ಅಂಡ್ ಆಯ್ತು ಒಟ್ಟುಗು ಆಕ್ಟರ್ ಮಾತಾಡ್ಲೇಟ ಅಂದೇರು ಯುವ ಶೆಟ್ರು ಆರು ಬಾರಿ ಸೂಪರ್ ಆಗಿ ಬಂದಿರಿ ಇಡೀ ಸಿನಿಮಾ. ಆಯ್ತು ಒಟ್ಟುಗು ಮ್ಯೂಸಿಕ್ ಅಂಡ್ ಕ್ಯಾಮ್ರಾ ವರ್ಕ್, ನಿಕ್ಲ ಲಿಮಿಟೇಷನ್ಸ್ ಮಲ್ತಿನಂಚಿನ ಕ್ಯಾಮ್ರಾ ವರ್ಕ್ ಉಂಟು. That's really great. ಎಡ್ಡೆ ಆಡ್ can ಪೋದು ಡೆಫಿನೆಟ್ ಇತ್ತೇನೆ ಬುಕ್ ಮೈ ಶೋ ರಿವ್ಯೂ ಬಾಡ, ನಿಕ್ಲ ದೇಮಲ್ದ ಬಾಡ್ಲೆ. ಈ ಸಿನಿಮಾ ಮಲ್ಲ ಹಿಟ್ ಆಬ್ಲಾಕ್ ಆಡ್. All the best. ಪಾತೆರ್ನ ಎಂಚ ಪಾತೆರಡು ಪಂಡ ಪಿದೇ ಬೋದು ಪಾತೆರಡು. ನಮ್ಮ ಏತ್ ಜಂಟ ಬೋದು ಪಂಡನ ದಸ್ಕತೆ ನಿಕ್ಲೆ ಎಂಚ ದಸ್ಕತೆ ಉಂದುವೇ ಸೂಪರ್ ಪನ್ಪಿನ ಬೊಬ್ಬೆನ್ ಪಂಡ ಮಾತ್ರ ಜನ ಇಂಚನೆ ಬರ್ರ ಸಾಧ್ಯ. ಸೊ ನಿಂಗನ ಆಶೀರ್ವಾದ ಸಂಪೂರ್ಣವಾದ ಅನೀಶ್ನ ಮಿತ್ತ ಅಂಚ ನಾವು ಸಂಪೂರ್ಣ ತಂಡದ ಮಿತ್ತ ಉಪ್ಪಡು. ಪ್ರತಿಯೊಂಜಿ ಕಲಾವಿದನ ರೂಪೇಶ್ ಬಂದಾಕರೆ ಪ್ರತಿಯೊಂಜಿ ಕಲಾವಿದರು ಬಾರಿ ಪೊರ್ಲುಡು ಅಭಿನಯ ಮಾಡಿದ್ರು. ಬಹುಶಃ ಒಂಜಿ ಲ್ಯಾಂಗ್ವೇಜ್ ಚೇಂಜ್ ಮಾಡ್ತದೆ ಇದು. ಫಾರ್ ಎಕ್ಸಾಂಪಲ್, ಮಲಯಾಳಂ ಒಂದು ಪಾಡ್ದ ಮಲಯಾಳಂ ಸಿನಿಮಾ ಅಂತ ಪನ್ಪಿನ ಜಂಬರ್. ಸೊ ಆತ್ ಪೊರ್ಲುಡು ನಮ್ಮ ತುಳು ಸಿನಿಮಾ ಅಂತ. ಸೊ ಹ್ಯಾಟ್ಸ್ ಆಫ್. ಮಾಡ್ತಾರೆ ಇಂಚಿನ ಎಡೆಟ್ ಸಿನಿಮಾ ಅನಿಶ್ನ ಟೀಮ್ದ ಮೂಲಕ ಅಂಚನೆ ಮಾತೆಲ್ಲ ಇದಕ್ಕೆ ಸಪೋರ್ಟ್ ಮಾಡ್ಕೊಂಡು ನನಾತ ಎಡ್ಡೆ ಸಿನಿಮಾ ಬರ್ಪಲ ಕಾವಲು ಬಂದೆ ಅಂತ ನಮ್ಮಲ್ಲ. Thank you, thank you so much. ಒಂಜಿ ನಮ್ಮ ಜಿಲ್ಲೆಡ್ ಒಂಜಿ ರೆಕಾರ್ಡ್ ಆತುಂಡು ಈ ಸರ್ತಿ. ಪೂರ ಕುಟುಂಬ ಸಮೇತ ತೂಪುನಂಚಿನ ಫಿಲ್ಮ್. ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ನಮ್ಮ ತುಳುನಾಡು ಒಂಜಿ ಭಿನ್ನ ರೀತಿದ ಪ್ರಯತ್ನ ಮಲ್ದನಂಚಿನ ಚಿತ್ರನ ಖಂಡಿತವಾದ್ಲ ಮಾತೆರ್ಲ ತೂವೊಡು. ಅತಿ ಖುಷಿ ಆತುಂಡು. ಜಿಲ್ಲೆಡ್ ಇಂಚಿನ ಒಂಜಿ ಫಿಲ್ಮೇ ಆತುಂಡು ತುಳು. ಬಾರಿ. ಓಲಿ. ಸೂಪರ್ ಆತುಂಡು, ಶೋಕಾತ್ರೆ ಶೋಕಾತ್ರೆ. ನೋಡಿ ಪಲ್ಲಿ. ಬಂತೆ ಬಂತೆ. ದಸ್ಕತ್ ಒಂಜಿ ಹಾರ್ಟ್ ಒಂಜಿ ದಸ್ಕತ್ ಒತ್ತುಂಡು. ಅಂಚ ಅದು ಮಾತೆರ್ನಲ ಒಂಜಿ ನ್ಯಾಚುರಲ್ ಆಕ್ಟಿಂಗ್ ಮಸ್ತ್ ಖುಷಿ ಆಂಡ್. ದೀಕ್ಷಿತ್ ನಾದಿಪು, ವಿಯನ್ನ ಕ್ಯಾರೆಕ್ಟರ್ ಆದಿಪ್ಪು, ಬೊಕ್ಕ ನಮ್ಮನ ಅನೀಶ್ನ ಬ್ಯೂಟಿಫುಲ್ ಡೈರೆಕ್ಷನ್. ಒಂಜಿ ಸ್ಕ್ರೀನ್ ಕುಡಿನ ಸ್ಕ್ರೀನ್ ಮಸ್ತ್ ಎಡ್ಡೆ ಇರ್ತದೆ. ಅಂಚನೆ ಪ್ರತಿ ಒರಿಲ ಕೆಲವು ಆರ್ಟಿಸ್ಟ್ ನಗುಲೆ, ನಾನ್ ಆರ್ಟಿಸ್ಟ್ ನಗುಲೇರು ಮಸ್ತ್ ಬ್ಯೂಟಿಫುಲ್ ಆದ ಇಂಚ ಒಂಜಿ ಲೈನ್ ಇಟ್ಲೆಕ್ಕ ಮಸ್ತ್ ಎಡ್ಡೆಡ್ ಮಲ್ದೇರು. ಅಂಚ ಅದು ಮಾತೆರ್ಲ ಫ್ಯಾಮಿಲಿ ಸಮೇತರಾದ ಬರ್ತದೆ. ಈ ಒಂಜಿ ದಸ್ಕತ್ ಫಿಲ್ಮ್ ತೂಪಿನ ಅಂಚಿನ ಒಂಜಿ ಎಡ್ಡೆ ಮೂವಿ. ಮಾತೆರ್ಲ ಫ್ಯಾಮಿಲಿ ಸಮೇತರಾದ ಬತ್ತೂರು. Thank you. ಬಾರಿ ಬೊರ್ಲಾದ್ ಬಂದಿರಿ. ನಮಸ್ತೆ. ಬಾರಿ ಒಂಜಿ ಶೋಕದ ಮೂವಿ ಪಂಡ್ರೆ ಇದು ಪಂಡ ಜನಕ್ಕೆ ಒಂಜಿ ಅಲ್ಪ ಆ ಥಿಯೇಟರ್ ವೈಬ್ ದೂರನೆ ಗೊತ್ತಾಂಡ ಇಂಚ ಆತನ ಮೂವಿ ಸೂಪರ್. ಇಂಕಂತೂ ಮಲಯಾಳಿ ಪಿಕ್ಚರ್ ದಿನ ಅಂಚ ಒಂಜಿ ಸ್ಕ್ರೀನ್ ಪ್ಲೇ, ಆ ಸ್ಕ್ರೀನ್ ಪ್ಲೇ ಅಂಚಿನ ಸ್ಕ್ರೀನ್ ಪ್ಲೇ ಮಲ್ದಿನ ನಿಜವಾದ ಹ್ಯಾಟ್ಸ್ ಆಫ್. ಆ್ಯಕ್ಟಿಂಗ್ ಒಂದು ನ್ಯಾಚುರಲ್ ಐಡಿ. ಪ್ರತಿ ಒಂಜಿ ಏರು ಹೊಸ ಕಲಾವಿದನ ಗೊತ್ತಾಗ್ತದೆ. ನಾನು ಕೈತಲ್ ಬಂದಿನ ಮೇರೆ ವೈಟ್ಲ ದುಮ್ಮು ಮಲ್ತಿದ್ದಾರೆ ಅಂದ್ರೆ ಅಂಚ ಆ್ಯಕ್ಟ್ ಮಾಡ್ತಿದ್ದಾರೆ. ಎಡ್ಡೆ ಪ್ರೆಸೆಂಟೇಷನ್ ಆತಂದ್ರೆ ಕ್ಯಾಮರಾ ವರ್ಕ್ ಒಂದು ಅಲ್ಟಿಮೇಟ್. ದಾಲ ಪಾತೆರಜಿ ಯಾನ್ ಒಂಜೇ ಪನ್ಪಿನ, ಪೂರ ಬಲ್ಲೆ ತೂಲೆ. ತೂಜಿನ ಮಲ್ಲ ಪಿಕ್ಚರ್ ಮಿಸ್ ಮಲ್ದಿನ ಅಂಚ ದಯ ಮಲ್ದ ತೂಲೆ, ಸಪೋರ್ಟ್ ಮಾಡ್ಕೊಂಡು. ತುಳು ಚಿತ್ರ ನಾನು ಸಪೋರ್ಟ್ ಮಾಡ್ತೀನಿ. Thank you. ಎಂಚ ಮೂವಿ? ಹಾಯ್ ಪನುಡಾಂಡ ಯಾನ್ ಸ್ಪೆಷಲ್ ಆದ್ ಫಸ್ಟ್ ದೀಕ್ಷಿತ್ ಸಪೋರ್ಟ್ ಮಾಡ್ತಾರೆ ಬೈದ. ಆರ್ ಎಂಗ್ಲ ಚೆಂಡಡಿ ಇತ್ತಿನಾರು ಮೂಕಾಂಬಿಕಾ. ಸೊ ಬಾರಿ ಪೊರ್ಲ ಎಂಟುದ ಒಂಜಿ ಡೈರೆಕ್ಷನ್ ಅನಿಶ್ ಬೈನ. ಆತೆತ್ತಂದೆ ವಿಶೇಷವಾದ ಒಂಜಿ ಆಕ್ಟಿಂಗ್ ದ ಬಗ್ಗೆ ಪನೊಡ, ನ್ಯಾಚುರಲ್ ಆಯಿನಂಚಿನ ಆಕ್ಟಿಂಗ್, ಬೇತೆ ರೀತಿದ ಒಂಜಿ ಕಾನ್ಸೆಪ್ಟ್. ದಯಮಲ್ತದ್ದು ಮಾತೆರ್ಲ ಪಿಕ್ಚರ್ ತುಲೆ. ಫಸ್ಟ್ ಒಂಜಿ ವಾರದ ಕಲೆಕ್ಷನ್ ಮ್ಯಾಟರ್ ಆಪುಂಡು. ಬಾರಿ ಎಡ್ಡೆ ಕಾಸ್ ಪಾಡ್ದೇರ್ ಪ್ರೊಡ್ಯೂಸರ್, ಡೈರೆಕ್ಟರ್ ನ ಒಂಜಿ ಬೊಕ ಮಾತ ಆಕ್ಟರ್ಸ್ ನಗುಲು ಆಸಮ್ ಆದ್ ಆಕ್ಟ್ ಮಲ್ದೇರ್. ಬಲೆ ಪಿಕ್ಚರ್ ತುಲೆ. ರವಿಶಣ್ಣ, ರವಿಶಣ್ಣ, ಎಂಚಾಂಡ್ ಮೂವಿ? ಮೂವಿ ಖಂಡಿತ ಒಂದು ಎಂಕ್ ಎಂಜಾಯ್ ಆತಂದ್ ಪಂಡ ಪುಗರ್ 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 ವರ್ಡ್ ವರ್ಡ್ ಮಿಸ್ ಆವೊಂದು ಮುಗಿನ. ಸೊ ಒಂಜಿ ಎಡ್ಡೆ ಸಿನಿಮಾ. ಏರೆಗೊಂದು ಕೆಂಡ ಸುಮಾರು ಜನ ಪನೊಂದುಪ್ಪೆರ್, ತುಳು ಸಿನಿಮಾ ಕಡೆ ಹೊಸ ಪ್ರಯತ್ನ ಆವಡು ಒಂದು. ಬಟ್ ಡೆಫಿನೆಟ್ಲಿ ಈ ಸಿನಿಮಾ ತೂಂಡ ಆ ಪ್ರಶ್ನೆಗೆ ಉತ್ತರ ತಿಕ್ಕು. ಅನೀಶ್ ಆ್ಯಂಡ್ ಟೀಮ್ ಅಂಚಿನ ಒಂಜಿ ಪ್ರಯತ್ನ ಮಲ್ದೆರ್. ಒವ್ವೇ ಫ್ರೇಮ್ ಆವಡು, ಒವ್ವೇ ಸೀನ್ ಆವಡು, ಒಂಜಿ ಹೊಸ ಫೀಲ್ ಕೊರ್ಪುಂಡು, ಫ್ರೆಶ್ ಫೀಲ್ ಕೊರ್ಪುಂಡು. ಸೊ ಅಂಚಾದ್ ಎಂಕಲ್ನ ಜವಾಬ್ದಾರಿ ಇರ್ದಿಲ್ಲ ಜಾಸ್ತಿ, ಈ ಸಿನಿಮಾನ ಗೆಂದವನ ಜವಾಬ್ದಾರಿ ಜನಕುಲ್ನ. ಇಂಚಿನ ಸಿನಿಮಾ ಗೆಂದಿನ ತನಾದ ಎಡ್ಡೆ ಪ್ರಯತ್ನ ಆಪುಂಡು. ಸೊ ದಯಮಲ್ತದ್ ಬಲೆ, ಸಿನಿಮಾ ತೂಲೆ, ಗೆಂದಾಲೆ. Thank you. Thank you. S, by. ಬಾರಿ ಕೊರ್ಲ. ನಮ್ಮ ಬಿಗ್ ಬಾಸ್ ವಿನ್ನರ್ ರೂಪೇಶ್ ಅಂತ ಪಂಡೇರು. ಎಸ್, ಮಾತೆಲ್ಲ ಬಲೆ ಆಯ್ತು ಬೇಗ. ನಾನು ಏನು ಗೊತ್ತಾ, ಚೆನ್ನಾಗುಂಟಾ ನೋಡಿ. ಇವರಿದ್ದಾರೆ ವಿ ಜೆ ಮಧುರಾಜ್ ಸರ್. ಹೇಗಿತ್ತು ಸರ್ ದಸ್ಕತ್? ಸುರುಕಾದ ನಮಸ್ಕಾರ ಮಾತಿರಕ್ಲ. ದಸ್ಕತ್ ಚಿತ್ರದ ವರ್ಣನೆ ಮನ್ಪೆರೆ ಸಾಧ್ಯ ಇಜ್ಜಿ ನಂಗೆ. ದಯಪುನಾಗ ಬಾಕಿದ ಮಾತ್ರ ಚಿತ್ರ ತುಯ್ಬೊಕ್ಕ ನಂಗೆ ಬಾರಿ ಶೋಕ ಆತು. ನಾವು ಬಾರಿ ಎಡ್ಡೆ ಆತು ಅಂಚ ಪುರ ಪನೊಲಿ. ಆಂಡ ಈ ಚಿತ್ರ ತುಯ್ಬೊಕ್ಕ ಐಕ್ ದಾದ ಪನೊಡು ಬಂದು ಗೊತ್ತಾಗ್ತದೆ. ದಯಪುನಾಗ ಆತು ಪೊರ್ಲುಡು ಮೊಡಿತೇರಿ. ಒರಿಯೊರಿನ ಆಕ್ಟಿಂಗ್ಲ ಅವು ಅವು ನಂಗೆ ನಿಜ ಜೀವನಡೆ ನಮ್ಮ ಕಣ್ಣೆದುರುಗ ಆವೊಂದುಂಡು ಬಂದಿತ್ತಾನೆ. ಆ ತುಳು ಚಿತ್ರರಂಗ ಇಪ್ಪ ಮುಟ್ಟ ಒರಿಯುಂಡು ತುಲೆ. ಆತ ಮುಟ್ಟಲ ದಸ್ಕತ್ ಪನ್ಪಿನ ಚಿತ್ರನ ಚಿತ್ರ ಅಜರಾಮರವಾದ ಒರಿಯುಂಡು. Thank you. ನಮ್ಮಂತ ಮಾತ್ರ ತೂಲೆ. Don't miss this beautiful movie. Thank you. S, ಬಾರಿ ಹೊರಲಾದ ಬಂದಿರಿ. ಅಂಚಿನ ನನ್ನ ಏರ್ ಮಾತು ಬರ್ಪೇರು ಕಲಿತ ಕುಂಪ್ಲೆ. ಎಸ್. ಅಖಿಲ ಪನ್ಲೆ ಕಣೆ ಟೀಮ್ ದಾದ ಪನೊಂತೆರ್ ಈತನೇಟ ದಸ್ಕತ್ ಇಂಚ ಉಂಡು ಅತನ ಎಂಕಲ ಎಂಕಲ್ನ ಬದುಕ್ ಈ ಒಂಜಿ ಮೂವಿನ್ ಗೆಂದಾಲೆ ಪೊಸ ಎಂಕಲ್ ಪನೊಂದಿತ್ತ ಪ್ರತಿ ಎಂಕಲ ನಂಜಿ ನಿರೂಪಕೆ ಎಂಕಲ್ನ ದೀಕ್ಷಿತ ಅಂಡಿಂಚನೆತ್ತ ನಾಯಕ ನಟ ಆತೇರ್. ಖಂಡಿತ ಒಂದು ಆರೆನೊಂಜಿ ಮಲ್ಲ ಸ್ಕ್ರೀನ್ ತೂಪಿನ ಒಂಜಿ ಭಾಗ್ಯ. ಐತೊಟ್ಟುಗು ಪ್ರತಿ ಒರಿನ ಆಕ್ಟಿಂಗ್ ರಿಯಲಿಸ್ಟಿಕ್ ಆಕ್ಟಿಂಗ್ ಅವಡು, ಮ್ಯೂಸಿಕ್, ಬಿಜಿಎಂ, ಸ್ಕ್ರೀನ್ ಪ್ಲೇ, ಪ್ರತಿ ಸ್ಟೋರಿ ಕಡೆ ಮುಟ್ಟಲ ದಾದ ಸ್ಟೋರಿ ಇಂಚಿನ ನೆಕ್ಸ್ಟ್ ಒಂದು ಪಂಡ್ರನೆ ಆಬುಜಿ ಅಂಚಿತ್ತಿನ ಮೂವಿಂದು. ಖಂಡಿತವಾದ ನಮ್ಮ ಕುಡ್ಲ ಕುಡ್ಲಗ್ ತುಳುನಾಡದ ಒಂಜಿ ಇಂಡಸ್ಟ್ರಿ, ತುಳು ಇಂಡಸ್ಟ್ರಿ ಬೆಂಚ್ ಮಾರ್ಕ್ ಈ ಮೂವಿ. ಬೆಂಚ್ ಮಾರ್ಕ್ ಅನ್ನೋದು ಆ ಒಂಜಿ ಹೊಸ ಒಂದು ದೇಖಿ ಕೊಡ್ತುಂಡು ಈ ದಸ್ಕತ್ ಮೂವಿ. ಖಂಡಿತವಾದ ಪ್ರತಿ ಒರಿ ತುಳುನಾಡದ ತುಳುವೆಯನ್ನು ತೂವೋಡು, ತೂದು ದಸ್ಕತದ ಪ್ರತಿ ಟೀಮ್ ದಗ್ಲಿಗೆ ಗೆಂದೋಡು. ನಾನು ಕೊಡ್ಚು ಏನೊಂದಿಲ್ಲ. ಆಯ್ತೊಟ್ಟಿಗೆ ಕಾಮಿಡಿ ಕಾಮಿಡಿ ಬೋಡ, ಎಮೋಷನಲ್ ಬೋಡ, ತೆಲಿಪೆರೆ ಬೋಡ, ಪ್ರತಿ ಒಂಜಿಲ ನಿಕ್ಲೆಗ್ ಈ ಮೂವಿ ಇಡ್ತಿಕೊಂಡು ಒಂಜಿ ಈ ತರದ ನಿಕಲ್ ಕುಡ್ಲದ ಮೂವಿ ಇಡು. ಒವೇ ಮೂವಿ ಇಡ್ಲ ಇಂಚಿನ ಸ್ಟೋರಿ ತೂದಿಪ್ಪ. ಒಂದು ಡಿಫ್ರೆಂಟ್ ಸ್ಟೋರಿ ಉಂಡು. ತುಳುನಾಡದ ಸಂಘರ್ಷಣೆ ಸಂಘರ್ಷಣೆ ಈ ಮೂವಿ ಪನೊಂದೇ ಇತ್ತಿರದ ಟ್ರೈಲರ್. ಸೊ ಸಂಘರ್ಷಣೆದ ಮೂವಿ ಖಂಡಿತವಲ್ಲ. ದಾದ ಸಂಘರ್ಷಣೆ, ದಾದ ಸ್ಟೋರಿ ಬಂದದ ನಿಕಲ್ ಬತ್ತದೆ ತೋಡ ಪಂಡ್ರೆ ಅಂತ ಸಾಧ್ಯನೇ ಇಜ್ಜಿ. Thank you so much, thank you. S, ಬಾರಿ ಪೊರ್ಲಾದ ಬಂದಿರು ದಸ್ಕತ್ ಬಗ್ಗೆ. ಅಂಚೆ. ಸರ್ ಸರ್, ನಮ್ಮ ಒಟ್ಟಿಗೆ ನಟನೆ ಬಂದಿರ ನಮ್ಮ ಒಟ್ಟು ಉಳ್ಳೇರಿ ಸರ್. ಮೂವಿ ಎಂಕುಲಿಗೆ ಏನುಂಟು ಸರ್? ಬಾರಿ ಪೊರ್ಲುದ ಆಕ್ಟ್ ಮಲ್ದಾರೆ ಸರ್. ಫ್ಯಾನ್ ಆಯ ನಮ್ಮ. Thank you, thank you. Sir, ನಮಗೆ ಪನೊಂಡು. ಜನ ತೂಪ್ಲೆಕ ನಿಖಲ್. ಖಂಡಿತ ಖಂಡಿತ ಅಲ್ಲ, ಆರೆನ್ ತೂಡು ಅಂತ ನಿಕ್ಲು ಥಿಯೇಟರ್ ಬತ್ತು ತೂಲೆ. ಬಾರಿ ಪೊರ್ಲಾತಿನ ಒಂಜಿ ಆಕ್ಟ್ ಮಲ್ದಿರಿ. ಸೂಪರ್. ನಮ್ಮ ತಿಮ್ಮಪ್ಪನ ಉಳ್ಳೇರು ಅರಡ ಬಾತೆರೆ ಕೇರಳ ಒಂದಿಜ್ಜಿ. ನಮ್ಮ ಮೂವಿ ತೂಪಿನಕುಲು ಆಯ್ನಾತ್ ಬೇಗ ಒಂಜಿ ಬತ್ತು ತೂಕ. ಆರ್ನ ವಿಭಿನ್ನ ಶೈಲಿದ ಒಂಜಿ ಐಟ್ ನಟನೆ ಉಂಡು ತಿಮ್ಮಪ್ಪಣ್ಣ. ಇರ್ ಪಾತೆರ ಇಜ್ಜಿ ಪಂಡ ಆಡಿಯನ್ಸ್ ಆಯ್ನಾತ್ ಬೇಗ ತೂಯಿನಕುಲು ಆಯ್ತ ರಿವ್ಯೂ ಬರೋಡು. ಕಲಾವಿದರು ಎಂಕಲ್ ಪಂಡ ಅವೇ ಸ್ಕೂಲ್ ಪಂಡ ಅಂಚ ಅದು ಮಾತೆಲ್ಲ ಮತ್ತೆ ಸಿನಿಮಾ ತಗೋಡು. ಮಾತೆಲ್ಲ ಬಂದ್ಬಿಡಿ. ಡೇರಲ್ಲಿ ಪಾತೆರ ಬಾರಿ ಪೊರ್ಲು. ಆಯ್ನಾತ್ ಬೇಗ ಮಾತೆಲ್ಲ ಬರ್ಕ ಅವೇ ಕಾತೋದುಲ್ಲ ಥಿಯೇಟರ್ ಬರತೆ. ದಸ್ಕತ್ ಮೂವಿಡ್ ಕೋಟ್ಯ ಪನ್ನೆ ಉಳ್ಳೇರು. ಕೋಟ್ಯ ಪನ್ನ ಮಸಾಲ ಏರ್ ಪನ್ನಾಗ ಅನಿಶನ ಬೊಪ್ಪೊಲ್ಲೇರು. ಉಂಕುಲೆ ಇರಡ ಪಾತೆರ, ಇರಡ ಪಾತೆರ ತುಲೆ. ಅನಿಶನ ಬೊಪ್ಪನ ಮೊಟ್ಟು ಉಳ್ಳೇರು. ಎಂಚಾಂಡಿ ಮೂವಿ ಇಂಚು ಬಲ್ಲೆ ಅಮ್ಮನ ಉಳ್ಳೇರು. ನೀನು ಡೈರೆಕ್ಟರ್ನ ಅಮ್ಮನ ಬೊಕ್ಕ ಡೈರೆಕ್ಟರ್ ತಿಕ್ದೇರು ತುಲೆ. ಎಂಚಾಂಡ್ ಮಗನ ಪಿಕ್ಚರ್ ಎಂಚಾಂಡ್? ಮಾತೆರ್ಲ ತೂವೊಡು. ಆ ಆತೆ they ಎಂಕಲ್ಲ ಫೇಮಸ್ ಪನ್ನ ಕೋಟ್ಯ ಪನ್ನ ಮಸಾಲ ಅದೇ ತುಲೆ ಅದೇ. ಬಾರಿ ಎಟ್ಟಾತಂದ್ರೆ ನನಮಿತ್ರ ರೈಸೋಡು ನನಮಿತ್ರಗಳ ಗೆಂದೋಡು. ಗೆಂದೋಡು. ಎಸ್, thank you. ಮೇಲು ಎಸ್. ಪಂಡ ಸಂತೋಷ. ಎಂಕ್ ಪಂಡ ಇತ್ತೆ ನಪ್ಪೆ ಮಂತಿನ ಬೇಲಿ ನಾನು ಪುಗರ್ದೆ ಪುಗರ್ವೆ. ನಮ್ಮ ತಂಡ ಬಾರಿ ಬಣ್ಣ ಬಾರಿ ದೆಕ್ಕಂದೆ ಕಾತೊಂದಿತ್ತೆ ಮಸ್ತ್ ದಿನ ನಡ್ದೋಕ ಏಪ ಪದಿಮೂಜಿ ಬರ್ಪುಂಡು ಪದಿಮೂಜಿ ಬರ್ಪುಂಡು ಸ್ಟೇಟಸ್ ಪಾಡ್ನಾಗನೇ ಖುಷಿ ತಡೆಯರೆ ಅವನುಜ್ಜಿ. ನಮ್ಮ ತಂಡ ನಮ್ಮ ಬೇಲೆ ಅಣ್ಣನಕ್ಲು ಮಂತಿನ ಚಿನ್ನ ಬಂಗ ಹಾಕಿ ಪ್ರಯತ್ನ ಕಷ್ಟ ಮಸ್ತಿ ಅನ್ ಕಣ್ಣಾರೆ ತೂತೆ ಅಂಚದಪ್ಪನಾಗ ಮಾತೆರೆಗ್ಲ ಅಣ್ಣನಕ್ಲಿಗೆ ಮಸ್ತ್ ನಾನಾ ಎಡ್ಡೆ ಅವಳು. ಈ ಒಂಜಿ ಸಿನಿಮಾ ಅಣ್ಣನಕ್ಲಿನ ಬದುಕು ಮಲ್ಲ ತಿರುವು ಜ್ಞಾನ ದೇವಿಡ ನಟ್ಟೋರ್ವೆ ಮಾತೆರೆಗ್ಲ ಸೊಲ್ಮೇಲು ಮಾತೆಲ್ಲ ಥಿಯೇಟರ್ ಬರ್ತದೆ ಸಿನಿಮಾ ತುಲೆ ದಯದೀತ್ ಮಾತೆಲ್ಲ ನಿಕ್ಲೆಗ್ ಇಷ್ಟ ಆಪುಂಡೆ ಯಾನ್ ಪನ್ನೆರಡು ತಿರುಗ್ಲೆ ಗೊತ್ತಾ ಬಂದದೆ ಪಂಡ ನಮ್ಮ ತಂಡ ಬಂದು ಯಾನ್ ಪುಗರ್ವೆ ಅಣ್ಣ ನಿಕ್ಲೆ ತೂವರೆ ಥಿಯೇಟರ್ ಬರೋಡೆ ಆಪುಂಡು ದಯದೀತ್ ಬಲೆ ಮಾತೆಲ್ಲ ಏರ್ಲ ತಪ್ಪ ಹೊಚ್ಚು ಹೊರ ಬತ್ತು ತೂಲೆ ನಿಕ್ಲೆ ಬತ್ತನ್ನ ದಸ್ಕತ್ ಪಾಡ್ಲೆ ಎಂದು ಪನೊಂದುಲ್ಲೆ ಸೊಲ್ಮೇಲು. ಜೈ ದಸ್ಕತ್ ಬಾರಿ ಬೊರ್ಲಾದ್ ಬಂದಿರು. ಎಸ್ thank you. ಅಂಚೆ ಈಗೆಲ್ಲ ಮೂವಿದ ದಸ್ಕತ್ದ ಒಂಜಿ ಮೈನ್ ಪರ್ಸನ್ ಅಧ್ಯಕ್ಷರು ದಿಕ್ಕಿದ್ರು ಹೀರೋ ಉಲ್ಲೆ ನಮ್ಮೊಟ್ಟು ದೀಕ್ಷಣ್ಣ ಇರ ಎಣೆಗ್ಲು ಕೇನೋಡು ಇಜ್ಜಿ ಒಂಜಿ ರಿಕ್ವೆಸ್ಟ್ ಮಾಡ ಆಯ್ನಾತ್ ಬೇಗ ಮಾತೆಲ್ಲ ಪಿಕ್ಚರ್ ದೂರ ಬರ್ಕ ಆ್ಯಂಡ್ ಒಂಜಿ ಹೀರೋನ ಎಕ್ಸ್ಪೀರಿಯನ್ಸ್ ಎಂಚ ಅಂದಿಗೆ ಮೂವಿದ ಮಸ್ತ್ ಖುಷಿ ಆವೊಂದುಂಡು. ಆರ್ ಇಂಚ ಮಾತೆರ್ ಎಂಗ್ಲೋಡು ನರ್ವಸ್ ಬರ್ರೆ ಅದ ಎಡ್ಡೆ ಸೂಪರ್ ಆ್ಯಕ್ಟಿಂಗ್ ನಮಕ್ ಇರು ಫಸ್ಟ್ ಒಂಜಿ ಆ ಕೋಲದ ಸೀಕ್ವೆನ್ಸ್ ಬತ್ತ ಮನೆ ಆರ್ಟಿಕಲ್ ಎಂಜ ಆರ್ಟಿಕಲ್ ಒಂಜಿ ದಾದನ ಒಂಜಿ ಬೇತೆನೆ ಒಂಜಿ ವೀಲಾಂಡ್ ಎಡ್ಡೆ ಬೈದಿನ ಮೂವಿ ಆ್ಯಂಡ್ ಒಂಜಿ ಫ್ಯಾನ್ ಆಯ ಮಸ್ತ್ ಖುಷಿ ಆಂಡ್ ಬಾರಿ ಶೋಕ್ ಆತನೆ ಆಯ್ನಾತ್ ಬೇಗ ಮಾತಾಡ ಈಗ ಆಯ್ನಾತ್ ಬೇಗ ಪಿಕ್ಚರ್ ಬೇರೆ ಮಾತಾಡ ಬರ್ಕ ತುಳು ಪಿಕ್ಚರ್ ಗೆಂದಾಗ ಒಂಜಿ ಹಿಸ್ಟ್ರಿ ಕ್ರಿಯೇಟ್ ಮಾಡ್ಬಿಡ ಚಿತ್ರ ಮೂವಿ ನಮ್ಮ ದಸ್ಕತ್ ಬೈದಿನಿ ಅದು ಮಸ್ತ್ ಬಂಗ ಬರ್ತದೆ ಮಲ್ದಿನ ಚಿತ್ರ ಮೂವಿ ನಮ್ಮ ಮಾತೆ ಲೈನ್ ಅದು ಬೇಗ ಬರ್ಕ ಪಿಕ್ಚರ್ ಗೆಂದಾಗ. Thank you so much. Thank you. ಈರ್ಲ ಬತ್ತದ ಶೋ ರಿವ್ಯೂ ಕೊರೊಂದುಲ್ಲ ಜನಕ್ಲೆ ಮುಟ್ಟವನ ಬೇಲೆ ಮಲ್ತೊಂದುಲ್ಲ. Thank you so much. ಮಾತೆರ್ಲ ಒರ ಥಿಯೇಟರ್ಗೆ ಬಲ್ಲೆ ಒರ ಸಿನಿಮಾ ತೂಲೆ ಬೊಕ್ಕ ನಿಕ್ಕಲ್ ಪನ್ಲೆ ಎಂಚ. Thank you. Thank you so much. ಒಂದು ಪ್ರೌಡ್ ಫೀಲ್ because ನಾನು ಫಿಲ್ಮ್ ಎಂಚ ಅನ್ಲಿಮಿಟೆಡ್ ಮಂದಿದ್ದ ಬಟ್ ಎಂಕೆ ಒಂಜಿ ಎಕ್ಸೈಟ್ಮೆಂಟ್ ಎಂಚ ಆಡಿಯನ್ಸ್ ರಿಯಾಕ್ಟ್ ಮಾಡ್ತಾರೆ ನಡುಟು ಕುಲಿದಿತ್ತೆ ಅಂಚು ಇಂಚು ಪೂರ ಪ್ರತಿಯೊಂದು ಸೀನ್ ಎಂಜಾಯ್ ಮಾಡ್ತಾರೆ ಅನ್ಸುತ್ತೆ. ವರ್ಕಾಂಡ್ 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 ಜಾಲ ಗಣೇಶ್ ನೀಡ್ತಾರ ಹಿಂಗೆ ಎಡಿಟರ್ ಒಟ್ಟಿಗೆ ಕುಳಿತ ಗಣೇಶ್ ಅನ್ನೇ ಕ್ಲೈಮ್ಯಾಕ್ಸ್ ಅನ್ನ ಗಟ್ಟಿ ಬರ್ತೀರ ನಾವು ನಾವು ಪಾಸ್ ಆಯ ಮೊನ್ನೆ ಮಲ್ಲ ಭಾರಿ ಖುಷಿ ಆಗ because audience ತಕ್ಕಲ ರಿವ್ಯೂ ಅದು ನಾವು ಮಲ್ಲ ಜೆನ್ಯೂನ್. ಸೊ ಇನಿ ಬೈದಿನಕ್ಲು ಮಾತ ಕಾಮನ್ ಆಡಿಯನ್ಸ್ మన ಸಿನಿಮಾ ನೇರ್ ತೂಪೇರ ಅಕ್ಲೇ ಬೈದು ನೇರ ನಮ್ಮ ಆಕ್ಟರ್ನಕ್ಲೆಲ್ಲ ಕುಲ್ಲದು ಜಾತಿ ನೇರ್ಲ ಬಣ್ಣದ ಕುಲ್ಲದು ಅಣ್ಣ ರಿವ್ಯೂ ಕೊರ್లేదు ಬಂದದ್ದು ಅಕ್ಲಾದೆ ಬರ್ತದೆ ಒಂದು ಯಾವತ್ತು ಜನ ಅಕ್ಕಲೇ ಓಡೇನೆ ಟಿಕೆಟ್ ಬುಕ್ ಮಾಡಿ first day first show full ಆದ ನಾನು ಅವೇ ಭಯಂಕರ ಖುಷಿ. ಸೊ ಮಾತಾಡಲ್ಲ ಒಂದು ಫಸ್ಟ್ ಡೇ ಫಸ್ಟ್ ಶೋ ನಿಕಲ ಫುಲ್ ಆಪ ಗ್ರೇಟ್ ಅಂತ ಬಂದಾಗ ನಂಗೆ ಖುಷಿ ಆಗುತ್ತೆ. ಸೊ ಮತ್ತು ಫುಲ್ ಕ್ಲಿಯರ್ ಸಿನಿಮಾನ ಎಂಜಾಯ್ ಮಾಡ್ತಾರೆ. ಸೊ ಕೇಂಡ ನಿನ್ನ ಚಾನಲ್ಗೆ ಪ್ರತಿಯೊಂದು ರಿವ್ಯೂ ಇತ್ತ ನಿಕ್ಲೆ ಕೇಂಡ ನಿಕ್ಲೆ ಬಂದು ಖಂಡಿತ. ಸೊ ಎಂಗ್ಲೆ ಪ್ರೌಡ್ ಉಂಟು. ಬಟ್ ಇನ್ ತನೊಂಜಿದಾದ ಬಣ್ಣ ಮಾತೆರೆಗ್ಲ ತೂಯಿನಕ್ಲು ಒಂದು ಪಟ್ಟಿಯರು ಬರ್ಪೇರು. ಸೊ ಆಡಿಯನ್ಸ್ ಏರ್ ಮಾತ ಇನ್ನಿತ ಶುರು. ಸೊ ಪ್ರತಿಯೊರಿಲ್ಲ ಬಲ್ಲೆ ಎಂಗ್ಲೊಂಜಿ ಮಲ್ತದ ಸಿನಿಮಾ ದಸ್ಕತ್ ಪ್ರತಿಯೊರಿಲ್ಲ ಗೆಂದಲೆ ಗೆಂದಲೆ ಬನಂತ ಇನ್ನೊಂದು ಫಸ್ಟ್ ಸ್ಟೆಪ್ ಗೆಂದದ. ಸೊ ನನ್ನ ನೆಕ್ಸ್ಟ್ ಸ್ಟೆಪ್ ಗೆಂದೊಡದಾಂಡ ಪ್ರತಿ ತುಳುನಾಡದ ಜನಕುಲು ಬತ್ತದ ತೂವೋಡು ತುಳುವೇರು ಖಂಡಿತವಾದ ಗೆಂದುವೇರು ಒಂಜಿ ನಂಬಿಕೆ ಗೆಂದವೇರು ಬಂದ ನಂಬಿಕೆ ಉಂಟು. Thank you so much. Thank you sir. ಕಡೇರ್ದು ಕೊಡಿ ಮುಟ್ಟಾಗ ಒಂಜನತ ಮಸ್ತ್ ಬೆಚ್ಚ ಒಪ್ಪುಂಡು ವೇರು ಪಂಡಗ ನಮ್ಮ ಅಂದೆ ಅಂಚೆನುಲ್ಲೇರು ಆ ರಜ್ಜೆರ್ಲ ಕಣ್ಣುಲ್ಲೇರು ಪಿಕ್ಚರ್ ವಿಶ್ವನ. Yes thank you so much. ದಾದ ಮುಂಚಿನ ಎಕ್ಸ್ಪೆಕ್ಟ್ ಮಲ್ದಿತ್ತಿಜಿ because ಯಾನ್ ಇನಿಯ ತೂಯಿನ ಪಿಕ್ಚರ್ ಜನಕ್ಲೊಟ್ಟಿಗೆ ತೂವೋಡು ಒಂದು ಆಸೆ ಇತ್ತು. ಆ ರೆಸ್ಪಾನ್ಸ್ ಒಟ್ಟಿಗೆ ಮಿಂಗಲ್ ಬ್ಲೆಂಡ್ ಅವಡುಂದು ಒಂಜಿ ಒಂಜಿ ಎಡ್ಡೆ ಪಿಕ್ಚರ್ ಮಲ್ತಾರೆ ಒಂಜಿ ಎಡ್ಡೆ ಅವಕಾಶ ತಿಕ್ಕಿಂಡು ನನ್ನ ಧೈರ್ಯ ಬರೋದು ಒಪ್ಪ ಕೆಜಿ ಜಾಸ್ತಿ ಆಯ್ತು. ನಾನು ಒಂಜಿ ಮಾತ್ರ ಬಂದೆ ದಯದಿದ್ದು ಮಾತಿರಲ್ಲ ತುಳು ಬಾಂಧವ್ಯರು ಥಿಯೇಟರ್ ಬತ್ತದ ಪಿಕ್ಚರ್ ತೂಲೆ 100% ಗ್ಯಾರಂಟಿ. ಇದ ಮುಟ್ಟ ಒಂಜಿ ನಮ್ಮ ಒಂಜಿ ಮನ್ಪ ಪಿಕ್ಚರ್ ತೂವೋಡು ಬಂದದ್ದು ಮನ್ಪ ಇತ್ತ ಗ್ಯಾರಂಟಿ ಅದು ಬಂದ ಆಡಿಯನ್ಸ್ ಬರೋದಿಲ್ಲ. ಭಾರಿ ಶೋಕದ ಪಿಕ್ಚರ್ ಪ್ರತಿ ಒರೆಗೆ ಇಷ್ಟ ಆಪುನ ಪಿಕ್ಚರ್ ಆತ ಗೂಸ್ ಬಂಪ್ಸ್ ನಿಕ್ಲೆ ರೋಮಾಂಚನ ಆಪುಂಡು ಅಂಚಿನ ಪೂರ ಸಿಚುವೇಶನ್ಸ್ ಉಂಡು ಸೀನ್ಸ್ ಉಂಡು ಕ್ಲೈಮ್ಯಾಕ್ಸ್ ಉಂಡು ಅಂಡ್ ದಾದ ಬಂದ್ಕೊಂಡು thank you thank you so much. ಬಾರಿ ಬರ್ಲಾತಂದೆ ಮಾತ್ರ ಹಾಕದೇರ ಅಂದತೆ ಐಟ್ ಐಟ್ ಕರೆಕ್ಟ್ ಆಗ್ತದೆ. ಸಾರಿ ಬೆಟ್ಟದಿಂದ ರಿಯಲಿ ಬೆಟ್ಟದಿಂದ ನಾವು ಅವು ಕೆಲವು ಸೀ ಒಂಜಿ ಎರಡು ಮೂಜಿ ಸೀನ್ ಆತ ಬಟ್ ಅವು ಕಟ್ ಕಟ್ ಟೇಕ್ ಉಪ್ಪುಂಡು. ಸೊ ಒಂಜಿ ಅವು ಕಂಟಿನ್ಯೂಟಿ ಆನಾಗ ಕೆಲವರು ಬರೋಡ ಆಪುಂಡು. ಸೊ ಕೆಲವು ಸರ್ತಿ ಕಂಟಿನ್ಯೂಟಿಗೋಸ್ಕರ ಕೆಲವು ಸರ್ತಿ ಬೆಟ್ಟದಿಂದ ಚಪ್ಪಾಟಿ ಬೊಕ್ಕ ನಮ್ಮ ವಿಶ್ವನ ಆಂಗಿಕ ಕೆಲವು ಜೋಕ್ಲಿಂದ ಬರ್ಪಿರಿ ಶೇ ನಮ್ದು ಮಾಸ್ಟಿಗೆ ಹೊಡಿದ್ರಲ್ಲ ಅಂದ್ರೆ ಬೆಚ್ಚೊಪ್ಪದ ಜೋಕ್ಲಿ ಜೋಕ್ಲಿ ಬೆಚ್ಚ ಉಂದ ಇಜ್ಜಿ ಎನ್ನ ಹೌದಾ ಇವ್ರು ಮಾ ಜೋಕುಲ ಬಂದ್ಬಾರು ಎನ್ನ ಅಮ್ಮ ಬೋದ್ರು ಅಮ್ಮಗೆ ಆಕ್ಚುಲಿ ನಾನು ಹಾಕುನ ಅರೆ ಬೇಜಾರು ಅಂಡ್ ಕೂಡ ಆರೆ ಬಂದ್ಬುನು ಅಂಡ್ ಅವಕ್ಕೆ ಹಾಕಿ ಹಾಕಿನ ಬಾರಿ ಲೈಕ್ ಅಂಡ ಒಂದು ಬೆಡ್ ತಿಕ್ಕೊಡೆ ಬೊಕ ಅರೆಗೆ ಲಕ್ಕದ ಹಾಕಿ ಅಂದಾಣಿಗೆ. ಸೊ ಅವೊಂಜಿ ಅಮ್ಮನ ಬೇಡ ರಿಯಾಲಿಟಿ ಬಂದ್ಬೇರು ಬಾರಿ ಬೊರ್ಲಾತನೆ. Thank you thank you so much thank you so much. ಐನಾತ್ ಬೇಗ ಮಾತೇ ಇರಲ್ಲ ಪಿಕ್ಚರ್ ದೋರೆ ಬರ್ಕ ನಮ್ಮ ಕೈತಾಲ್ ಒಲ್ಪ ಮತ್ತೆ ಥಿಯೇಟರ್ ಉಂಡು ಐನಾತ್ ಬೇಗ ಅಲ್ಪ ವಿಸಿಟ್ ಕೊಡ್ದು ಪಿಕ್ಚರ್ ತೂಕ ತುಳು ಪಿಕ್ಚರ್ ಗೆದ್ದಾಗ. Thank you thank you thank you so much. Super. Yes ಮೂಲ ದುರ್ಮಲ್ ಯಾನು ದಸ್ಕತ್ ಬಗ್ಗೆ ಕೇಂದ್ರ ನಾಪಿ ಬಿಸಿ ಅದೇ. ಚಾನಲ್ ಬುದರೇನಾ? ರಾಕಿ ಮರ್ಲಿ. ಚಾನಲ್ ಬುದರೇನಾ? ರಾಕಿ. ಚಾನಲ್ ಬುದರೇನಾ ಮನೀಶ್? ರಾಕಿ ರೆಕಾರ್ಡ್ ಮಾಡ್ತದಿಲ್ಲ ಮರ್ಲಿ. ಏನು ಚಾನಲ್ ಬುದರೇನಾ? ಎನ್ನ Manish Shetty vlogs. Manish Shetty vlogs subscribe ಆದಿತ್ತ? ಅನ್ಸಬ್ಸ್ಕ್ರೈಬ್. ಗಂಟೆ ಬಟನ್ ಪಿರಗೆ ತೊಂಡೆ ಟೈಂಗ್ ಟೈಂಗ್. ಇದನ್ನೆಲ್ಲ ಕಟ್ ಮಾಡಿ ರಾಕಿ ಉಂಟು. ರಾಕಿ, ಎಸ್, ಮೂರು ದಿಗ್ಗಜರು ಕೂಡ ಸಿಕ್ಕಿದ್ದಾರೆ, ಹೇಳಿ. ಎಂಕಲ್ ದಿಗ್ಗಜ, ನಿಂಬೆ ಬೊಗ್ಗಜಿ. ಎಂಚಾಣ ದಸ್ಕತ್ ಮೂವಿ? ಎಂಕಲ್ ಟೀಮ್ ದಗಿಲ್ ಎಂಕಲ್ ಫಂಡ್ ರೈಸ್ ನಿಕ್ಕೆ ಎಂಚಾಣ ಎಂಕ ಅವು ಬಂದ. ಭಾರಿ ಶೋಕ್ ನಮಗೆ. ಯಾನ್ ಏರಿ ಯಾನ್ ಏರಿ ಶೋಕ್ ಆತುಂಡು, ಶೋಕ್ ಆತುಂಡು, ಶೋಕ್ ಆತುಂಡು. ಮಾತೆ ಲೈನ್ ಆತು, ಬೇಗ ಬರ್ತದೆ ಪಿಕ್ಚರ್ ತೂಕ. ಅತ್ತ ನಿಕ್ಕೆ ಎಂಚಾಣ ಅವು ಬಂದ. ಯಾನ್ ಶೋಕ್. ಕೇಂದ್ರ ಬತ್ತೀರ್ ಮಾರ್ರೆ. ಐತ ಬಗ್ಗೆ ನಿಕ್ಕೆ ಸಿನಿಮಾ ದಾದ ಇಷ್ಟ? ಸಿನಿಮಾ ಎಂಕ್ ಯುವ ಶೆಟ್ಟರ್ ಮಸ್ತ್ ಇಷ್ಟ. ಏನೇ? ಆರ್ ಆಕ್ಟಿಂಗ್. ಉಂಟು ಉಂಟು ಉಂಟು. ವಾಯ್ಸ್. ಸಬ್ಸ್ಕ್ರೈಬ್ ಮಾಡ್ದ ನಿಮ್ಮ ಚಾನಲ್ ಅನ್ಸಬ್ಸ್ಕ್ರೈಬ್ ಮಾಡ್ದ. ಅಕ್ಕೆ ನಿಕ್ಕಿಂಚಾಂಡ್ ಈ ಕರೆಕ್ಟ್ ಬಂದು ಸುರುಟು ಎಂಕಲ್ ಟೀಮ್ ದಾಗಿಲ್ ಏನೊಂದಿಲ್ಲ. ಶೋಕಾತ ನಿಂದ ಎಕ್ಕಡೆ ಬಂಡ ಬೇತದಾದ ಇಷ್ಟ? ಯಾನ್ ಮದುವೆ ನಡಕೆ ಅನ್ನೋದಿಲ್ಲ ರಾಕಿ. ಯಾನ್ ಯಾನ್ ಮುಲ್ ನಿಂಡ ಕೇನೊಂದಿಲ್ಲ. ಎಡ್ಡೆ ಆತನ ಮೂವಿ, ಎಡ್ಡೆ ಆತನ ಎಂಚಿನ ಅದೇ ಎಂಚಾತನ. ಅಂಚ ಸರಿ ಬತ್ತು. 5 ಇಂಚ್ ಎಂಗಲ ದೊಂಡೆ ತುಲ ಐತಿಲ್ಲ. ಒಂದೇನು ಪೂರ ಕಟ್ ಮಾಡಿ ಉಪ್ಪಿಂದೆ ಆಗಿ ರಾಕಿ ಎಡ್ಡೆ ಆತನ ಮೂವಿ ಮಾತ್ರ ಲೈಕ್ ಆತನ. ನಾನು ಕೇಂದ್ರ ಬರ್ತೀನಿ, ಎಂಚಾತನ ಮೂವಿ? ಭಾರಿ ಶೋಕ್ ಆತನ. ಏ ನಿಜ ಮಸ್ತ್ ಶೋಕ ಆತನು. ಟೋಟಲ್ ಮೂವಿ ಮಾತ್ರೆಗಳ ದಸ್ಕತ್ ಪಾಡ್ದನು ಮನಸ್ಸುಡು. ನನ್ನ ಬಾಕಿ ದಕ್ಕಲು ಏನು ತೂರ ಬಾಕಿ ಅಕ್ಲೆ ಪೂರ ಬೇಗ ಬೇಗ ಬರ್ರ ಬಲ್ಲೆ. ವ್ಲಾಗ್ಸ್ ತೋಂದಿಪ್ಪು ಪೂರ ಬಲೆ ಪಿಕ್ಚರ್ ತುಲೆ. ಮನೀಷಿನ ಲೆಕ್ಕಡು ಆಫರ್ ಉಂಟು ನಿಕ್ಲೆಗ್. ಎಂಜಿನ ಯಾನ್ ಸಂತೆ ಇದೆ. ಏನ್ ಪಿಕ್ಚರ್? ಲೇಟ್ ಆಗ್ಬಿಡು ಬನ್ನ. ಇಂಚಿನ ಪಿಕ್ಚರ್ ಮಲ್ತುನ ಇಂಚ ಮಲ್ಪೊಡು ಪಿಕ್ಚರ್. ಭಾರಿ ಶೋಕದ ಸಿನಿಮಾ, ಏರ್ಲ ಮಿಸ್ ಮಲ್ಪೊರ್ಚಿ. ಮಾತೆಲ್ಲ ಬಸ್ ಸಿನಿಮಾ ಅಂತುಲ್ಲೆ ಮಸ್ತ್ ಶೋಕ್ ಮಂದಿರ್, ಸೂಪರ್. ಎಸ್, thank you. ಮಾತು ಲೈನ್ ಆತ, ಬೇಗ ಬಲೆ ಪಿಕ್ಚರ್ಗೆ. ಪಿಕ್ಚರ್ ತೂದು ತುಳು ಪಿಕ್ಚರ್ ಗೆಂದಾಗ. Thank you. ನಾನು ಎಕಡೆ ಗುತ್ತ.